ಕುದ್ದೆ ಬಂದಿಜಿ ಟೊಮೆಟೊ ಸಹ ಚಪ್ಪೆ ಅಪ್ ನಮ್ಮ ಬಾಯಿ ಚುರ್ಬುಲಿ ಅದು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ಪಾರ್ಲರ್ಗೆ ಬೈದೆ ದೈ ಪಂಡ ಎನ್ನ ಹೇರ್ ಸ್ಮೂತ್ನಿಂಗ್ ಮನ್ಪೆರೆ ಪಂಡ ಒಂಜ್ ವರ್ಷ ಆಂಡತ ನನ್ನ ಕೂಚರ್ ಬೈದಿನಿ ಸ್ಮೂತ್ನಿಂಗ್ ಮನ್ಪೊಡು ಅಂಚ ಬನ್ನ ವ್ಲಾಗ್ ಮನ್ಪೆರೆ ಆಯ್ತು ಲೇಟ್ ಆಂಡ್ ಅಂಚ ಫಸ್ಟ್ ಹೇರ್ ವಾಶ್ ಮನ್ಪೊಡು. ಒಂದು ಸರ್ತಿದ ಕ್ರೀಮ್ ಅಪ್ಲೈ ಮಾಡ್ತಿದ್ದೆ, ಹೆಂಗೆ ವಾಶ್ ಮಾಡ್ತಿದ್ದೆ, ಈಗ ಎರಡನೇ ಸರ್ತಿದೆ ಕ್ರೀಮ್ ಅಪ್ಲೈ ಮಾಡ್ತಿದ್ದಿಲ್ಲ. ಒಂದು ಗಂಟೆ ಬೇಗ ಅದೇ ಬೇಗ ಅಪ್ಲೈ ಹೌದಾದು ಇದೆಲ್ಲ ಅಪ್ಲಿಸಿಲ್ಲ ಮೊಬೈಲ್ ಹತ್ತೊಂಜರಕ್ಕೆ ಒಯ್ದೈತಿ 3 ಗಂಟೆ. ಸ್ಮೂತ್ನಿಂಗ್ ಮಾತ್ರ ಅದು ಯಾನಡೆ ಫನ್ ಟೈಮ್ ಬತ್ತೆ ಅಕ್ಕಿ ರೊಟ್ಟಿ ಬೊಕ್ಕ ಜ್ಯೂಸ್ ಆರ್ಡರ್ ಮಾಡ್ತೆ ಬೊಕ್ಕ ತಿಂದದಿಲ್ಲ ಹೋಗ್ತೀನಿ. ನಾನು 8 ಗಂಟೆಗೆ ಪತ್ರ ಡೈರೆಕ್ಟ್ 11 ಗಂಟೆ ಇರ್ಲಾಗ ಬೈದೆ. 8 ಗಂಟೆ ಐನ ಅವ್ನು ಬರ್ತೇವೆ ಇಜಿಚ್ಚಿ 8 ಗಂಟೆ 4 ಕಾಲ ಅವ್ನು ಬರ್ತೇವೆ ಉಳ್ಬದಾಲ ತಿಂದದು ಮತ್ತೆಲ್ಲಡೆ ಪೋಯ್ ಏರ್ಲೆಜ್ಜಿರು ಅಂಚ ಬೀಡಿ ಬಂತು ಲೆಜ್ಜಿಂದ ಎಡ್ಡೆ ಹಚ್ಚಿ ಏರ್ಲೆಚ್ಚಿ ನೋಡ್ತಿ ಬೊಕ್ಕ ಪ್ಲೇಟ್ ಬೊಕ್ಕ ನೀರು ಅಕ್ಕಿ ರೊಟ್ಟಿ ಬರ್ತೇನೆ ಈ ಫಲ ಬಿರಿಯಾನಿ ತಿಂತಿರ್ಬೇಕು. ಮುಲ್ಪದ ಫೇಮಸ್ ಅಕ್ಕಿ ರೊಟ್ಟಿ ಎಡ್ಡೆ ಗೈಸ್ ಚಿಕ್ಕು ಜ್ಯೂಸ್ನ ಬರ್ತಂಡು ಗೈಸ್. ಯಾನೊಂದು ನೆಕ್ಸ್ಟ್ ಡೇ ಅಥವಾ ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ವ್ಲಾಗ್ ಫುಲ್ ಆಡೋದ ಐಕ್ ದಯಪಣ್ಣ ಆಗ್ತಿಲ್ಲ ಕೂಜಲ್ ಸ್ಮೂತ್ನಿಂಗ್ ಮನ್ಪದ 2 ದಿನ ಆಂಡು ನಾನು ಮಲ್ಲಿಚ್ಚಿ 2 ದಿನ ಬಂಗ ಆಪುಂಡು ಚೂರು ಮರ್ಲಿರ್ಲಿಕ್ಕೆ ಆಪುಂಡು ದಯಪಂಡ ಆಮ್ ಬೇಲೆ ಮಂತೊಂದು ತೋಟಕ್ಕೆ ಮಾತ್ರ ಪೋಡದ ಕುಂಟು ಕಟ್ಟೊಂದು ಪೋತೀನಿ ದಯಪಂಡ ನೀರು ಬೂರ್ರೆ ಬಲ್ಲಿತ್ತ ಚಂಡಿಯಾರೆ ಬಲ್ಲಿ 2-3 ದಿನ ಮೇಂಟೈನ್ ಮನ್ಪೋಡು ಫಸ್ಟಿಗೆ. ಇನ್ನು ಸಂಕ್ರಾಂತಿ ಇಂಕ್ಲ ಗುಳಿಗ ದೈವ ಉಂಡತ್ತೆ ಐಕ್ ಪರ್ವ ಪಾಡ್ರಂಡು ಅಂಚ ಇನ್ನು ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಇದಕ್ಕೆ ನನ್ನ 2 ದಿನದ ಬುಕ್ಕ ಚೌತಿ ಸ್ಟಾರ್ಟ್ ಆಪುಂಡು ನಮಕ್ ಪರ್ಬನೇ ಪರ್ಬ ಗೈಸ್. ಇಂಕ್ಲಗ್ ದಾಲ ಗಣೇಶ ಚತುರ್ಥಿಗೂ ದಾಲ ಗ್ರ್ಯಾಂಡ್ ಆದ ದಾಲ ಗಮ್ಮತ್ತಿ ಪೂಜಿ ದಾದಂಡ ಸ್ವೀಟ್ ಮನ್ಪು ಬೊಕ್ಕ ದಾದ ಬಂಡ ಒಲ್ಪ ಅಂಡಲ ಗಣೇಶ ದೀರಿತ್ತೇಂಡ ಅಲ್ಪ ಪೋದು ಪೂಜೆ ಮನ್ಪದು ಅಲ್ಪದಲ್ಲ ಪ್ರೋಗ್ರಾಮ್ ಇತ್ತಂಡ ತೂದು ಬರ್ಪ. ಕೆಲವು ದಿಕ್ಕಡ್ ಮಾತ್ರ ಗಣೇಶ ಚತುರ್ಥಿಗೆ ನಿಕ್ಲಲ್ಪ ಪೂರ ಗಮ್ಮತ್ ಮನ್ಪಾರು ಮೂಡೆ ಮಾತ್ರ ಮನ್ಪಾರು ಬೊಕ್ಕ ಕೆಲವೊಂಜಿ ತಿಕ್ಕಡು ಒಂದೊಂಜಿ ರೀತಿ ಮನ್ಪೇರು ಗಮ್ಮತ್ ನಿಕ್ಲೆಂಚ ಮನ್ಪಾರು ಕಮೆಂಟ್ ಮನ್ಪುಲು. ಓಕೆ ನಾ ಇಂಕ ಚೌತಿ ಆಗ್ಬೇಕು ದಾದಂಡು ಓಕೆ ದಾಲೆಚ್ಚಿ ಇಂಕ ನಾ ಕಂಗ ಗೊಬ್ಬರ ಪಾಡ್ರೆ ಇರಿಡಲ್ಲಿಗೆ ಹಿಂಗೆ ಕಂಟೆಂಟ್ ಕೊರಲಿ ಏನು ಫನ್ನಲ್ಲಿಗೆ ಮನೋಡು. ಹಾಯ್ ಗಾಯ್ಸ್ ಫನ್ನಿಗೆ ಏನು ವಿಡಿಯೋ ಅಂತ ಫನ್ನಿಗೆ ಹಾಯ್ ಗಾಯ್ಸ್ ಇಜ್ಜಿನೇತ್ಲ ಪಾತೇರು ಅದು ವೀಡಿಯೋ ಅಂತ ತಿರುಗಾರ ನಮ್ಮಲ್ಲೊಂದು ಆತನ
ತುರೆ ಇರಲ್ಲ ತುರೆ ಆಯ್ತಾನೆ ಬೇಕಂದಲ್ಲ ಆತಾನೆ ಒಂದು ಎಲ್ಮೆ ಆಯ್ತಾನ ಅಮ್ಮ ಎಲ್ಮೆ ಉಣ್ಗೌಡ್ ನಾನ ಒಂಜಿ ಬಿತ್ತಿಡು ಈತ ಎಲ್ಮೆ ಆಯ್ತಾನೆ ಉಣ್ಗಾರ ದೊಂಬಿಜ್ ಅವನು ಉಣ್ಗಾರ ಲತ್ತು ಇಂದೇ ಎತ್ತ ಪುದಾರಿ ಎಲ್ಮೆ ಇದ್ದಾಯಿ ಪುಚ್ಚೇನು ಬಿಡ್ದಾತೀನಿ ಬುಳಿತೊಂದಿತ್ತೇನೆ ಇಜ್ಜಿ ಪೊಲೆ ಪೊಲೆ ಗಾಯ್ಸ್ ಸ್ವಾಮಿ ದೇರೆ నేను కాలుకులోంది బట్స బర్రా ఎత్తున్నా మోడో తూలి నేను కుజాలు ముట్టలే తూలేగా ఎట్టేతిజా తూలే తూలే అమ్మ ఈరు తూతు జారు వరా తూలే ఇంచ ముట్టు తూలే ಕುದ್ದ ಮಂದಿಜಿ ಇಂದೆಂದು ಮುಳ್ತುರೆ ಬೇರೆ ಮುಳ್ಳುಂಟು ನಾನು ಉದ್ದ ಬರ್ಕೊಂಡು ಈರ್ನ ತುದ್ದೊಂಡಿ ಅವು ಈರ್ನ ಎಣ್ಣೆರ್ದು ಈರ್ನ ಮುಟ್ಟಂಡು ಪೂಜಾ ಈರ್ನ ತರೆ ಎತ್ತಿತ್ತಂಡು ನೆಲ ಕೊಟ್ಟಿದ ಪುಲ್ಲನಾಗ ಅಯ್ಯ ಕಣ್ಣು ಮುಟ್ಟಾದಿದ್ದೀರಾ ಅಂದೋ ಎನ್ನಲ್ಲ ಇಜ್ಜಾನ ಪತ್ನೇನ ಕಂಡೋಗಿ ನೀರಾನು ಓಡೆ ಮುನ್ನೆ ಪಕ್ಕಿ ಹೊತ್ತೇರಾನ ಕೊಳ್ಳೋದು ಅವಿನಿ ತಿಂಡಿಜ್ಜಿ ಆತ ಇಕ್ಕಮ್ಮ ಈಗ ಒಂದು ಪಕ್ಕಿ ಅಂಡಾಗ ತಿಕ್ಕೊಂಡು ಕಾಪುನು ನೀವು ಒಂದು ಪತ್ತು ಕೊರ್ಲೆ ಈಗ ಗೊಬ್ಬರ ಬರ್ಸಾಗ ಬಿದೈ ಬಬ್ಜಿ ಪೊಲೆ ಕಚ್ಪಾನ್ ಟೊಮೆಟೊ ಮುರಿದಿತ್ತೆ ಟೊಮೆಟೊ ಸಹ ಚಪ್ಪೆ ಅಪ್ಪ ನಮ್ಮ ಬಾಯಿ ಚುರ್ಗುಲಿಯೋರು ಮೀನು ಕೊಂದರುಳ ಮೆಂಗದೇನೆ ಅಪ್ಪ ಮೀನು ಬೋಡು ಅಂತಿದೆ ಎಲ್ಲ ಕಣವರು ನಾನು ದೇ ಎಲ್ಲರೂ ಬಾರ ಇದು ಬರ್ತೀನಿ ಅವು ಫ್ರೆಶ್ ಮೀನು ಬೋಡು ಫ್ರೆಶ್ ಮೀನು ಇಂಕ್ ತೋಟ ಬತ್ತೋಡಾತಿ ಅಲ್ಲ ಮೀನು ಅನ್ನಾಗ ಆಗಲಿ ಹೆಚ್ಚಿರಿಗೆ ಅಂತ ಹೇಳಿಕೆ ಮೀನು ಬೋಡಂಬ ಆಯ್ ಉಂಟು ಒಂಚೂರು ಆರ್ಲಿಕ್ಸಿದ ಪೊಡಿ ಬಾಂಡ ಪೊರ್ಲು ತಿಂಪಿ ಅಲ್ಲ ತೂಲೆಗೆ ಬಲಂಬೆ ಕಚ್ಪಂಪುಗ ಟೊಮೆಟೊ ಸಾರು ಬಲ ಈ ಐಕ್ ಬರ್ಪೂಜ ಮೀನು ಮನ್ಪುನ ಬೇಗ ಬರ್ಪ ರೆಡಿ ತೂಲಗೆ ಕಕ್ಕುಲೊಂದು ಕಣ್ಣು ದುಂಕುನು ಮೂಲ ಕಂಡಿಡು ಪಕ್ಕಿ ಬರ್ಪುನತ ಇನ್ ತೂಯರು ಉಂಟು ನಾನು ಯಬ್ಬೋ ನೀನು ಅವಸ್ಥೆನೆ ಬರ್ಸಾಗ ಒಂಜಿ ಪನಿ ಬುರ್ರೆ ಗೊತ್ತುಜ್ಜಿ ಅಲ್ಲಲ್ಲ ಪೋ ಪೋ ಏನ ಪಂಪು ಕರೆಂಟ್ ಇಜ್ಜಾನೆ ಈ ಕಡೆ ಬೋದಿತ್ತನವರ ಇತ್ತೆ ಅಪ್ಪವನ್ನ ಕಜ್ಜಿಪೋಡು ಉಂಟು ವರ್ಷ ಪಂಚುಂಡು ಅಂಗಡಿಯಾರ ಗೈಸ್ ಇತ್ತೆ ಟೊಮೆಟೊ ಸಾರು ಮನ್ಕೊಡು ಐಕ್ ಕೂಡ ಮೂಗಿತ್ತು ರಪ್ಪ ಟೊಮೆಟೊ ಸಾರು ಹಾಕು ಈಗಲೇ ಗೊತ್ತುಂಟು ಟೊಮೆಟೊ ಸಾರು ಮಾಡ್ತಾರೆ ಗೈಸ್ ಒಂತೆ ವರ್ಷ ಬರ್ತದೆ ಎಂತೆ ಬೇವ್ರೆ ಕೊನೋಡು ಬೇವ್ರೆ ಬರ್ಸ ಬತ್ತೀನಿ ಎಡ್ಡೆ ಅಂಡು ಬೇವ್ರೆ ಲುಮ್ಮುನ ಒಂಜೋರಿ ಉಂಟು ಅಂದರೆ ಗಡಿಪೋಡು ದೇಪಂಡ ಇಟ್ಟು ಬಲೆ ಮತ್ತೆ ಇಪ್ಪುಂಡು ಜಾಗ್ರತೆ ಆಡು ದಾದಮ್ಮ
ಅಮ್ಮ ಕತೆ ಕತೆ ಪಾತಿರಂಗಿಲ್ಲ ಎನ್ನ ಮುಂಡತ ಕ್ಯಾಮರಾ ಪತ್ತನ ಪಾತಿರುಜೇರು ಒಲ್ಲ ಕ್ಯಾಮರಾ ಪತ್ತೊಂದುಲ್ಲ ಎಂದು ಗೊತ್ತಾಣ ಮನಿ ಪೂಜೇರು ಇಜ್ಜಿ ನಾನು ನಿಕ್ಲಿ ಪನೋಡಾಡಿ 24 ಗಂಟೆಲ ಪಾತೆರೊಂದಿಪ್ಪುನಿ ಎರಾಂಡಲ ಬತ್ತೆರ್ನ ಅರೆ ಬಾರಿ ಖುಷಿ ಪಾತೆರ್ರೆ ಜನ ಅಂತ ಸೋಕುಡೆ ಪಟ್ಟಂಗ ಬೇರೆಲ್ಲ ಹಾಳಾಗ್ತುಂಡು ಒಂಜೆ ಆವಡಿತ್ತು ಪೂ ಆತುಂಡು ಮುಲು ಎಂತ ಪೂದಿನ ನಂಜಿ ಬಟ್ಟೆ ಅಲ್ಲ ನಂದಿ ಬಟ್ಟಲ್ಲ ಇಂಜಿ ನಾನು ಪನ್ಪೇರು ಶೋಕೊಂಡು ವೈಟ್ ಕಲರ್ ಅವು ಪೂತದಾಯಿ ಮನ್ಪ ಶೋಕ್ ಜಾಗ್ ಮನ್ಪದ ಐದಕ್ಕೆ ಪೂತದಾಯಿ ನಡು ಟೊಮೆಟೊ ಒಗ್ಗರಣೆ ಗೈಸ್ ನಮ್ಮ ಟೊಮೆಟೊ ಸಾರ್ಲಾಂಡು ಒನಸುಂಡುದ್ಲಾಂಡು ನಾನು ಇನಿತ ವ್ಲಾಗ್ ಎಂಡ್ ಮನ್ಪು ಬುಕ್ಕದಾದ ಪಂಡ ನಾನಂಚು ವ್ಲಾಗ್ ದೊಟ್ಟಿಗೆ ದಿಕ್ಕು ಆತ್ನೆ ಟೇಕ್ ಕೇರ್ ಬಾಯ್